ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22-10-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಮಾತೆರಿಗ್ಲ ಇಂದು ಈ ಕುಶಿತ ಸಮಾಚಾರನು ತಿರುಪಲಿ. ಇತೆ ದೈವಿ ಸಾಮ್ರಾಜ್ಯದ ಸ್ಥಾಪನೆಯ ಒಂದುಂಡು. ಏಪ ನಿರ್ವಿಕಾರಿ ಪ್ರಪಂಚ ದುಪ್ಪುನು ಅಪಗ ಒರಿನ ಮಾತಲ ವಿನಾಶ ಆದ. ಪ್ರಶ್ನೆ: ರಾವಣನ ಶಾಪ ಏಪ ತಿಕ್ಕುನು? ಶಾಪಗ್ರಸ್ತಾಪನಂಚಿನ ಚಿಹ್ನೆದಾದುಂಡು. ಉತ್ತರ: ಏಪ ನಿಕುಲು ದೇಹಾಭಿಮಾನಿ ಆದುಪ್ಪರು ಅಪಗ ರಾವಣನ ಶಾಪ ತಿಕ್ಕುನು. ಶಾಪಗ್ರಸ್ತ ಆತ್ಮಲು ವಿಕಾರಿ ಕಂಗಲ ಒಂದು ಪೋಪೇರು, ತಿರ್ತಿ ಜತಂದು ಪೋಪೇರು. ನಿಕುಲಿತ ಬಾಬಾರ್ದು ಆಸ್ತಿನ ಪಡೆಯರೆ ದೇಹಿ ಅಭಿಮಾನಿ ಅವಡಾಪನು. ತಮ್ಮ ದೃಷ್ಟಿ ವೃತ್ತಿನ ಪಾವನ ಮಲ್ತನೊಡಾಪನು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳಿದು ಆತ್ಮಿಕ ಜೋಕ್ಲಿಗೆ 84 ಜನ್ಮದ ಕಥೆಯನ್ನು ತಿಳಿಪವರು. ನಿಕುಲೆಗೆಂದು ತೆರಿದು ಮಾತೆರ್ಲ 84 ಜನ್ಮನು ದೇತನು ಜೇರು. ನಿಕುಲೆ ಸುರುಸುರುಕು ಸತ್ಯೋಗತ ಆದಿಡು ಪೂಜ್ಯ ದೇವಿ ದೇವತೆ ಆದಿತ್ತಾರೆ. ಭಾರತಡು ಸುರುಕು ಪೂಜ್ಯ ದೇವಿ ದೇವತಾ ಧರ್ಮದ ರಾಜ್ಯನೇ ಇತ್ತನು. ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತಂದು ಐದವರ ಅವಶ್ಯವಾದ ಸೂರ್ಯವಂಶಪ್ಪನು. ರಾಜಮನೆತನದ ಮಿತ್ರ ಸಂಬಂಧಿಲ್ಲ ಉಪ್ಪಿರು, ಪ್ರಜೆಕುಲ್ಲ ಉಪ್ಪಿರು ಇಂದು ಒಂಜಿ ಕಥೆಯಾದುಂಟು. 5000 ವರ್ಷದ ಸುರುಕ್ಲ ಸಹ ಮುಕುಲ ರಾಜ್ಯ ಇತ್ತನು ಪನ್ಪೇನು ಬಾಬಾ ಸ್ಮೃತಿ ಕನಪೇರು. ಭಾರತಡು ಆದಿಸನಾತನ ದೇವಿ ದೇವತಾ ಧರ್ಮದಕ್ಲ ರಾಜ್ಯ ಇತ್ತನು. ಇಂದಿನ ಬೇಹದ್ದದ ಬಾಬಾರ್ದು ತೆರಿಪವೇರು. ಅರೆಗ್ ಜ್ಞಾನಪೂರ್ಣ ಪಂದು ಪನುಡಾಪುಂಡು ಒಯ್ತ ಜ್ಞಾನ ಮಾತೆತ್ತಲ ಉಲೈಗ್ ಪೊಗ್ಗುದು ಕರ್ಮ ವಿಕರ್ಮನು ತೆರಿಯುನಾಕಲು ಪಂದು ಮನುಷ್ಯರು ತೆರಿಯುನೀರು. ಅಣ್ಣ ಬಾಬಾ ತೆರಿಪವೇರು ಪ್ರತಿಯೊಂಜಿ ಆತ್ಮಗೂ ತನ್ನ ತನ್ನದೇ ಐನಂಚಿನ ಪಾತ್ರ ತಿಕ್ಕದನು. ಮಾತ ಆತ್ಮ ತಮ್ಮ ಪರಮಧಾಮಡುಪ್ಪೇರು. ಅಕ್ಲೆಡ ಇಡೀ ಪಾತ್ರ ಅಡಕವಾದುಂಡು. ಪೋದು ಕರ್ಮಕ್ಷೇತ್ರುಡು ತಮ್ಮ ಪಾತ್ರನ ಅಭಿನಯ ಮಲ್ಪೊಡು ಪಂದು ತಯಾರಾದು ಕುಲ್ತೇರು. ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಎಂಗ್ಲ ಆತ್ಮನು ಮಾತೆಲ್ಲ ಮಲ್ಪ ಆತ್ಮನಿಂದು ಪಿಲಿಯಾದುಂಡು, ಇಂದು ಉಪ್ಪಾದುಂಡು. ಅತಂಡ ಈ ಆತ್ಮನೇ ಪುಲಿಯಾದುಂಡು ಬೊಕ್ಕ ಇಂದು ಉಪ್ಪು ಆದುಂಡು ಪಂದು ಪನ್ಪನು. ಎಂಗುಳಿತ ವಿಕಾರಿ ಪಾಪಾತ್ಮದುಲ್ಲ ಅಸುರಿ ಸ್ವಭಾವ ಉಂಡು ಪನ್ಪನು ಸಹ ಆತ್ಮನೆ ತೆರಿಯುಂಡು. ಆತ್ಮನೆ ಮುಲ್ಪ ಕರ್ಮಕ್ಷೇತ್ರುಡು ಶರೀರ ಒಂದು ಪಾತ್ರನ ಅಭಿನಯ ಮಲ್ಪನು. ಐದವರ ಈ ನಿಶ್ಚಯ ಮಲ್ತನೊಡತ್ತೆ. ಎಂಗ್ಲ ಆತ್ಮಲೆ ಮಾತೆಲ್ಲ ಮಲ್ಪ ಈತೆ ಬಾಬನೊಟ್ಟಿಗೆ ಮಿಲನ ಮಲ್ತದ ಕೂಡ 5000 ವರ್ಷದ ಬೊಕ್ಕ ಮಿಲನ ಮಲ್ಪ. ನೆಲ್ಲ ಸಹನಿಗಳು ತೆರಿವಂದರು. ಪೂಜ್ಯ ಬೊಕ್ಕ ಪೂಜಾರಿ, ಪಾವನ ಬೊಕ್ಕ ಪತಿತೇರು ಎಂಕ್ಲೆ ಒಂದು ಬೈದ. ಪೂಜ್ಯ ಆದುಪ್ಪನಗ ಪತಿತೇರು ಏರ್ಲ ಉಪ್ಪುಚೇರು ಕೂಡ ಪೂಜಾರಿ ಆದುಪ್ಪನಗ ಏರ್ಲ ಪಾವನ ರೂಪೇರು ಸಾಧ್ಯ. ಸತ್ಯಗುಟ್ಟು ಪಾವನ ಪೂಜ್ಯ ರೂಪೇರು. ದ್ವಾಪರೊಡ್ದು ರಾವಣ ರಾಜ್ಯ ಸುರುವಾಪನು. ಅಪಗ ಮಾತೆರ್ಲ ಪತಿತ ಪೂಜಾರಿ ಆದುಪ್ಪೇರು. ಶಿವಬಾಬಾ ತಿರಿಪೈರು ತುಲೆ ಶಂಕರಾಚಾರ್ಯಲ ಸಹ ಎನ್ನ ಪೂಜಾರಿಯ ತುಲ್ಲೇರು. ಎರಡನೇ ಪೂಜೆ ಮಲ್ಪೆರತ್ತೆ. ಶಿವನ ಚಿತ್ರಳ ಕೆಲವರನ್ನ ಕೈತಾಲು ಬಂಗಾರದು, ನನ್ನ ಕೆಲವರನ್ನ ಕೈತಾಲು ವಜ್ರೊಡ್ದು, ಕೆಲವರನ್ನ ಕೈತಾಲು ಬೊಳ್ಳಿರ್ದು ಮಲ್ಪಾದುಪ್ಪೇರು. ಇತ ಏರು ಪೂಜೆ ಮಲ್ಪೆರೋ ಆ ಪೂಜಾರಿಲೆಗ್ ಪೂಜ್ಯರು ಬಂದು ಪಂಡ ಸಾಧ್ಯ ಇಚ್ಚು. ಇಡೀ ಪ್ರಪಂಚಡಿ ಸಮಯಡು ಏರೋರಿಲ ಪೂಜ್ಯರಿಜ್ಜರು. ಸುರೂರ್ದು ಪೂಜ್ಯ ಪವಿತ್ರ ಆದುಪ್ಪೇರು. ಐದು ಬೊಕ್ಕ ಅಪವಿತ್ರ ಆಪೇರು. ಪೊಸ ಪ್ರಪಂಚಡು ಪವಿತ್ರ ರೂಪೇರು. ಪವಿತ್ರರೇ ಪೂಜೆಗೆ ಅರ್ಹರಾಪೇರು. ಎಂಜ ಕುಮಾರಿ ಪವಿತ್ರ ಆದುಪ್ಪನಗ ಪೂಜೆಗೆ ಯೋಗ್ಯ ಆದುಪ್ಪೋಲೆ. ಅಪವಿತ್ರ ಎಲ್ಡ ಕೂಡ ಮಾತೆರ್ನಲ ಎದುರುಡು ತರೆ ಬಕ್ಕೋಡಾಪುಂಡು. ಪೂಜೆದ ಸಾಮಗ್ರಿಲು ಎತ್ತೊಂಜುಂಡು. ಪಾಂಡಲ ಪ್ರದರ್ಶಿನಿ ಮ್ಯೂಸಿಯಂ ಮಿಂಚಿನೆನ್ನು ದೆಪ್ಪಿರುಂದಿತ್ತಂಡ ಮಿತ್ತು ತ್ರಿಮೂರ್ತಿ ಶಿವನ ಚಿತ್ರ ಅವಶ್ಯವಾದುಪ್ಪುನು. ತೀರ್ಥಗೆ ಗುರಿ ಉದ್ದೇಶ ಆದ ಈ ಲಕ್ಷ್ಮೀನಾರಾಯಣನ ಚಿತ್ರ ಪೊಡು. ಪಂಡ ಈ ಪೂಜ್ಯ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಅಲ್ಪ ಬೊಕ ಒವ್ವೇ ಧರ್ಮ ಒಪ್ಪುಜಿ ಪಂದ್ ನಿಕುಲು ತೆರಿಪವೊಲಿ. ಪ್ರದರ್ಶನೆಡ್ ಭಾಷಣ ಇಂಚಿನೆನ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ತೀರ್ಪೆರೆಗಾದ್ ಬೇತೆ ಪ್ರಬಂಧನೊ ದೀವೊಡು. ಮುಖ್ಯ ಪಾತೆರಣೆ ಇಂದು ಆದುಂಡು. ಎಂಕ್ಲು ಭಾರತವಾಸಿಲೆಗ್ ಖುಷಿತ ಸಮಾಚಾರನ್ ತೆರಿಪವ. ಎಂಕ್ಲು ಇಂಚಿನ ರಾಜ್ಯನ್ ಸ್ಥಾಪನೆ ಮಲ್ತೊಂದುಲ್ಲ. ಸುರುಕು ಈ ದೈವಿ ಸಾಮ್ರಾಜ್ಯ ಇತ್ತುಂಡು, ಇತ್ತೆ ಇಜ್ಜಿ. ಕುಡ ಇದೆತ ಸ್ಥಾಪನೆ ಆವೊಂದುಂಡು. ಬೊಕ ಮಾತಲ ವಿನಾಶ ಆದ್ ಬುಡ್ಪುಂಡು. ಸತ್ಯಯುಗೊಟ್ಟು ಏಪ ಈ ಒಂಜಿ ಧರ್ಮ ಇತ್ತುಂಡು ಅಪಗ ಈ ಮಸ್ತ್ ಧರ್ಮೊಲು ಇಜ್ಜಂಡ್. ಇತ್ತೆ ಮಸ್ತ್ ಧರ್ಮೊಲು ಸೇರ್ದ್ ಒಂಜಾ ಉಪ್ಪುಂಡು. ಆಂಡ ಅವು ಸಾಧ್ಯ ಇಜ್ಜಿ. ಧರ್ಮ ಪಿತ್ತೆರ್ ಒರಿ ನನೊರಿಯನ ಪಿರಾವುಡು ಬರೊಂದುಪ್ಪೆರ್ ಬೊಕ್ಕ ಜಾಸ್ತಿ ಆವೊಂದುಪ್ಪೆರ್. ಸುರು ಸುರುತ ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಪ್ರಾಯಲೋಪಾದುಂಡು. ನಿಕ್ಲೆನ್ ದೇವಿ ದೇವತಾ ಧರ್ಮದಕುಲು ಪಂದ್ ಲೆತ್ತೊನ್ನಕುಲು ಏರೋರಿಲಾ ಇಜ್ಜಿ. ಇಂದೆಕ್ ವಿಕಾರಿ ಪ್ರಪಂಚ ಪಂದೇ ಲೆಪ್ಪೊಡಾಪುಂಡು. ನಿಕುಲು ಈ ರೀತಿ ಪನ್ಪರ್ ಎಂಕುಲು ನಿಕ್ಲೆಗ್ ಕುಷಿತ ಸಂದೇಶನ್ ತೆರಿಪವ. ಶಿವ ಬಾಬಾ ನಿರ್ವಿಕಾರಿ ಪ್ರಪಂಚನ್ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಎಂಕುಲು ಪ್ರಜಾಪಿತ ಬ್ರಹ್ಮನ ಸಂತಾನಾದುಲ್ಲ. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಸುರು ಸುರುಕು ಎಂಕುಲು ಸಹೋದರ ಸಹೋದರಾದುಪ್ಪ. ಐದು ಬೊಕ್ಕ ಸಾಕಾರಡು ರಚನೆ ಅನಗ ಎಂಕುಲು ಸಹೋದರ ಸಹೋದರಿಯಾದುಲ್ಲ. ಬಾಬಾ ಎಂಕುಲು ತಮ್ಮ ಜೋಕುಲಾದುಲ್ಲ ಪಂದ್ ಮಾತೆರ್ಲ ಪನ್ಪೆರ್. ಐದವರ ಸಹೋದರ ಸಹೋದರಿಯರ್ನ ನಡುಟು ಹಾಳು ದೃಷ್ಟಿ ಪೆರೆ ಸಾಧ್ಯ ಇಜ್ಜಿ. ಈ ಅಂತಿಮ ಜನ್ಮಡು ಪವಿತ್ರ ಆವೊಡು. ಅಪಗನೆ ಪವಿತ್ರ ವಿಶ್ವದ ಮಾಲೀಕಾಪೆರ್. ನಿಕುಲು ತೆರಿಯೊಂದರ್ ಗತಿ ಸದ್ಗತಿ ದಾತ ಒರಿಯೇ ಬಾಬಾ ಆದುಲ್ಲೆರ್. ಪರತ್ ಪ್ರಪಂಚ ಬದಲಾದ್ ಅವಶ್ಯವಾದ ಹೊಸ ಪ್ರಪಂಚ ಸ್ಥಾಪನೆ ಆರುಂಡು. ಐನ್ ಭಗವಂತನೇ ಮಲ್ಪವೆರ್. ಇತ್ತೆ ಆರು ಹೊಸ ಪ್ರಪಂಚನ್ ಇಂಚ ಸ್ಥಾಪನೆ ಅತ್ತನ ರಚನೆ ಮಲ್ಪೆರ್ ಪಂದ್ ನಿಕುಲು ಜೋಕ್ಲೆ ತೆರಿಯೊಂದರ್. ಇತ್ತೆ ಪರತ್ ಪ್ರಪಂಚಲ ಉಂಡು. ಇಂದು ದಾಲ ಸಮಾಪ್ತಿ ಆದಿಜ್ಜಿ. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದ್ ಚಿತ್ರೊಡ್ಲ ಉಂಡು. ಈ ಬ್ರಹ್ಮಲ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಬಾಬಾ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂಡೆರ್. ತೇರ್ಪೈರಗಲ ಬುದ್ಧಿವಂತಿಕೆ ಬೋಡು. ಶಿವಬಾಬಾ ಬ್ರಹ್ಮಡ ಪ್ರವೇಶ ಮಲ್ತದು ಎಂಕ್ಲೆನು ತಮ್ಮ ಜೋಕ್ಲಾದ ಮಲ್ತೊಂಡೆರ್. ಶರೀರಡು ಪ್ರವೇಶ ಮಲ್ಪನಗನೆ ಹೇ ಆತ್ಮ ನಿಕ್ಲೆನ ಜೋಕ್ಲಾತುಲ್ಲರ್ ಪಂದ್ ಪನ್ಪೆರ್. ಆತ್ಮಲಂತ ಅರ್ನ ಸಂತಾನರ್ ಆದೇ ಉಲ್ಲೆರ್. ಆಂಡ ಬ್ರಹ್ಮನ ಮೂಲಕ ಸೃಷ್ಟಿ ರಚನೆ ಅನಗ ಅವಶ್ಯವಾದ ಬ್ರಹ್ಮಕುಮಾರ ಕುಮಾರಿಯರಪ್ಪ. ಐದವರ ಸಹೋದರ ಸಹೋದರಿಯರ್ಯಾರು. ಬೇತೆ ದೃಷ್ಟಿ ಬಿದರ್ದು ಪೋಪುಂಡು. ಎಂಕುಲು ಶಿವ ಬಾಬರ್ದು ಪಾವನಾಪನ ಆಸ್ತಿನ ಪಡೆಪ. ರಾವಣರ್ದು ಎಂಕ್ಲೆಗ್ ಶಾಪ ತಿಕ್ಕೊಂಡು. ಎಂಕುಲಿತ್ತೆ ದೇಹಿ ಅಭಿಮಾನಿ ಆಯರ್ಡ ಬಾಬರ್ದು ಆಸ್ತಿ ತಿಕ್ಕೊಂಡು. ದೇಹಾಭಿಮಾನಿ ಅಪನೆರ್ದವರ ರಾವಣನ ಶಾಪ ತಿಕ್ಕುನು. ಶಾಪ ತಿಕ್ಕುನ ಕಾರಣ ತಿರ್ತು ಜಪ್ಪುಂಡು. ಈತ ಭಾರತ ಶಾಪಗ್ರಸ್ತ ಆದುಂಡತೆ. ಭಾರತನು ಈತ ಕಂಗಾಳ ವಿಕಾರಿಯಾದ ಏರು ಮಲ್ತೆರು. ಏರೋ ಶಾಪ ಪಡತ್ತೆ. ಇಂದು ರಾವಣ ರೂಪಿ ಮಾಯದ ಶಾಪ ಆದುಂಡು. ಪ್ರತಿ ವರ್ಷ ರಾವಣನ ಪೊತ್ತವೆರು. ಐದವರ ರಾವಣ ಶತ್ರುತೆ. ಧರ್ಮಡೆ ಶಕ್ತಿ ಪುಣೆಂಗ್ಲಿತ್ತೆ ದೇವತಾ ಧರ್ಮದಕ್ಲಾದುಲ್ಲ. ಬಾಬಾ ಹೊಸ ಧರ್ಮದ ಸ್ಥಾಪನೆ ಮಲ್ಪೆರೆ ನಿಮಿತ್ತ ಆದುಲ್ಲೆರ್. ಏತು ಶಕ್ತಿಶಾಲಿ ಧರ್ಮವನ್ನು ಸ್ಥಾಪನೆ ಮಲ್ಪೆರು. ಎಂಗ್ಲು ಬಾಬಡದು ಶಕ್ತಿಯನ್ನು ಪಡೆದು ಇಡೀ ವಿಶ್ವದ ಮಿತ್ತು ಜಯ ಪಡೆಪ. ನೆನಪದ ಯಾತ್ರೆಡದೆ ಶಕ್ತಿ ದಿಕ್ಕುನು ಬೊಕ್ಕ ವಿಕರ್ಮಲು ವಿನಾಶ ಆಪುಂಡು. ಈ ಪಾತೆರೊನ್ಲ ಸಹ ಬರೆಯುಡು. ಎಂಕ್ಲು ಕುಶಿತ ಸಮಾಚಾರವನ್ನು ತೆರಿಪವ. ಇತ್ತೆ ಈ ಧರ್ಮದ ಸ್ಥಾಪನೆ ಆವೊಂದುಂಡು. ಐಕೆ ಹೆವೇನ ತಂಡ ಸ್ವರ್ಗ ಬಂದು ಪನ್ಪೆರು. ಈ ಪಾತೆರೊನು ಮಲ್ಲ ಮಲ್ಲ ಅಕ್ಷರಡು ಬರಲಿ. ಬಾಬಾ ಸಲಹೆ ಕೊರ್ಪೆರು. ಇಂದುವೆ ಮಾತೆರ್ದಲ ಮುಖ್ಯ ಪಾತ್ರ ಆದುಂಡು. ಇತ್ತೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆವೊಂದುಂಡು. ಪ್ರಜಾಪಿತ ಬ್ರಹ್ಮ ಕುಲ್ದೇರು. ಎಂಕ್ಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಶ್ರೀಮತ ಲೆಕ್ಕ ಈ ಕಾರ್ಯ ಮಲ್ತೊಂದುಲ್ಲ. ಬ್ರಹ್ಮನ ಮತ ಇಚ್ಚಿ ಶ್ರೀಮತ ಪರಂಪಿತ ಪರಮಾತ್ಮ ಶಿವನ ಪಥವಾದುಂಡು. ಮೇರೆ ಮಾತೆನ ಲಪ್ಪಾದುಲ್ಲೆರು. ಆ ಬಾಬನೇ ಬತ್ ಒಂಜಿ ಧರ್ಮದ ಸ್ಥಾಪನೆ ಮಸ್ತ್ ಧರ್ಮದ ವಿನಾಶ ಮಲ್ಪೆರು. ಎಂಕ್ಲು ರಾಜಯೋಗನು ಕಲ್ತದ ಇಂಚಿನ ಶ್ರೇಷ್ಠಪ್ಪ. ಎಂಕ್ಲು ಬೇಹದ್ದದ ಸನ್ಯಾಸ ಮಲ್ತೊಂದುಲ್ಲ. ದೇಪಂಡ ಎಂಕ್ಲೆಗ್ ತೆರಿದಿನ ಈ ಪರತ್ ಪ್ರಪಂಚ ಭಸ್ಮ ಇರಂಡು. ಇಂಚ ಲೌಕಿಕಪ್ಪ ಪೊಸ ಇಲ್ಲನ್ನು ಕಟ್ಟಿಯರಡ ಪರತ್ ಇಲ್ಲದೊಟ್ಟಿಗಿದ ಮಮತೆ ಕಲಿಯುಂಡು. ಅಂಚನೆ ಮುಲ್ಪ ಬಾಬಾ ತೆರಿಪೈರು ಜೋಕ್ಲಿ ಪರತ್ ಪ್ರಪಂಚ ಸಮಾಪ್ತಿಯರಂಡು. ಇತ್ತೆ ನಿಕ್ಲೆಗಾದ ಪೊಸ ಪ್ರಪಂಚ ಸ್ಥಾಪನೆ ಮಲ್ತೊಂದುಲ್ಲ, ನಿಕ್ಲು ಪೊಸ ಪ್ರಪಂಚಗಾದ ಓದುವರು. ಮಸ್ತ್ ಧರ್ಮದ ವಿನಾಶ ಒಂಜಿ ಧರ್ಮದ ಸ್ಥಾಪನೆ ಸಂಗಮ ಆಪುಂಡು, ಲಡೈ ಆಪುಂಡು, ಪ್ರಾಕೃತಿಕ ವಿಕೋಪಲಾಪುಂಡು. ಸತ್ಯಗೊಟ್ಟು ಈ ದೇವಿ ದೇವತೆನ ರಾಜ್ಯಪ್ಪನಗ ಬೊಕ ಹೂವೆ ಧರ್ಮ ಇಚ್ಚಾನು ಒರೇನ ಮಾತೆರ್ಲ ಒಲ್ಪೊಲ್ಲೇರು. ಈ ಜ್ಞಾನನು ಬುದ್ಧಿಡು ದಿವನೋಡಾಪುಂಡು. ಈ ಜ್ಞಾನನು ಬುದ್ಧಿಡು ದಿವನದು ಬೇತೆ ಕೆಲಸನು ಮಲ್ಪುಜಿ ಬಂದತ್ತ. ಪತ್ರನು ಬರೆಪು ನಾವು, ಓದು ನಾವು, ಇಲ್ಲದ ವಿಚಾರ ಮಲ್ಪು ನಾವು, ಇಂಚ ಏತೊಂಜಿ ಆಲೋಚನೆ ಅಪ್ಪನು. ಆಂಡಲ್ ಸಹ ಬಾಬನು ನೆನಪು ಮಲ್ಪೆ. ಬಾಬನ ನೆನಪು ಮಲ್ಪಂದೆತ್ತನ ವಿಕರ್ಮಲು ಇಂಚ ವಿನಾಶಾಪನು. ಈತ ನಿಕಲು ಜೋಕ್ಲೆಗ್ ಜ್ಞಾನ ತಿಕ್ಕದು ನಿಕಲು ಅರ್ಧ ಕಲ್ಪಗಾದ ಪೂಜ್ಯ ಹೊಂದುಲ್ಲರು. ಅರ್ಧ ಕಲ್ಪ ಪೂಜಾರಿ ತಮೋ ಪ್ರಧಾನ ಅಪರು. ಐದು ಬಕ್ಕ ಅರ್ಧ ಕಲ್ಪ ಪೂಜ್ಯ ಸತೋ ಪ್ರಧಾನ ಆದುಪ್ಪರು. ಆತ್ಮ ಪರಂಪಿತ ಪರಮಾತ್ಮನೊಟ್ಟಿಗೆ ಬುದ್ಧಿಯೊಬ್ಬನು ದೀನಗನೆ ಪಾರಸಾಪನು. ನೆನಪು ಮಲ್ತೊಂದು ಮಲ್ತೊಂದು ಕಲಿಯುಗರ್ದು ಸತ್ಯಯುಗೊಟ್ಟು ಪೋಪುನು. ಪತಿತ ಪಾವನೆ ಬಂದು ಒರಿಯಗ್ಲ ಪನೋಡಾಪುನು, ಒರಿಯಗೆ ಪನೋಡಾಪುನು. ದುಂಬು ಪೊಯ್ಲಕ್ಕನೆ ನಿಪ್ಕಲ್ನ ಪುದರು ಮಸ್ತ್ ಪ್ರಸಿದ್ಧ ಆದುಪ್ಪುನು. ಇದು ಮಾತ್ರ ಧರ್ಮದಕ್ಲೆಗಾದುಂಡು. ನಿಕುಲಿಂದೆಲ್ಲ ಸಹ ಪನ್ಪರು ಬಾಬಾ ತೆರಿಪವೆರು. ಯಾನೆ ಪತಿತ ಪಾವನಾದುಲ್ಲೆ ಏನನೆ ನೆನಪು ಮಲ್ಪು ನೆರೆದವರ ನಿಕ್ಲು ಪಾವನಾದು ಬಿಡ್ಪರು. ಒರಿನ ಮಾತೆಲ್ಲ ಲೆಕ್ಕಾಚಾರನ ಮುಗಿತೊಂದು ಪಿರ ತಿರುಗುದಿಲ್ಲ ಹೋಗ್ಯಾರು. ಒವ್ವೆ ಪಾತೆರಡು ತಬ್ಬಿಪ್ಪ ಎರಡ ನಿಕ್ಲು ಕೇನೊಲಿ ಸತ್ಯಗೊಟ್ಟು ಮಸ್ತ್ ಕೆಲವರು ಉಪ್ಪೇರು. ಇತ್ಯಂತ ಮಸ್ತ್ ಧರ್ಮಲುಂಡು ಅವಶ್ಯವಾದ ಲೆಕ್ಕಾಚಾರನ ಮುಗಿತದು ಸುರು ಸುರುಕು ಎಂಚೆತ್ತರೋ ಆ ರೀತಿಯಪ್ಪ ವಿಸ್ತಾರಡು ಪೋಪುಂದಾಯಿ. ನಿಕ್ಲೆ ತೆರಿತಿನ್ನು ಪ್ರತಿಯೊರ್ಲ ತಮ್ಮ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೇರು. ಇತ್ತೆ ಮಾತೆಲ್ಲ ಪಿರ ತಿರುಗುದು ಪೋಡಾಪುನು. ದೇಪಂಡ ಮಕ್ಕಳು ಮಾತೆಲ್ಲ ಸತ್ಯಗೊಟ್ಟು ಉಪ್ಪುಜೇರು. ಬಾಬಾ ಒಂಜಿ ಧರ್ಮದ ಸ್ಥಾಪನೆ ಮಸ್ತ್ ಧರ್ಮದ ವಿನಾಶ ಮಲ್ಪರೆಗಾದೆ ಬರ್ಪೇರು. ಇತ್ತೆ ಹೊಸ ಪ್ರಪಂಚದ ಸ್ಥಾಪನೆ ಒಂದೊಂದು ಐದವರ ಸತ್ಯಯೋಗ ಅವಶ್ಯವಾದ ಬರ್ಪುನು. ಚಕ್ರ ತಿರುಗೊಂದುಪ್ಪುನು. ಮಸ್ತ್ ಹೆಚ್ಚಿನ ವಿಚಾರಡು ಪಾರವಲ್ಲಿ ಮೂಲ ಪಾತ್ರದಾದ ಪಂಡಂಕುಲು ಸತ್ವ ಪ್ರಧಾನ ಎರಡ ಶ್ರೇಷ್ಠ ಪದ ಶ್ರೇಷ್ಠ ಪದ ಪದಪ್ಪ. ಕುಮಾರಿಯರಂತೂ ಈ ಸೇವೆ ಡುಪ್ಪುಡಾಪುಂಡು. ಕುಮಾರಿಯರ್ನ ಸಂಪಾದನೆ ಅಪ್ಪ ಅಮ್ಮ ತಿನ್ಪುಜೇರು. ಅನ್ನ ಇತ್ಯರ್ಥದ ದಿನಕುಲೆಯಲ್ಲಿ ಕುಮಾರಿಯರ್ಲ ಸಹ ಸಂಪಾದನೆ ಮಲ್ಪಡಾಪುಂಡು. ನಿಕ್ಲು ತೆರಿಯೊಂದರಿತ್ತೆ ಪವಿತ್ರ ಅದು ಪವಿತ್ರ ಪ್ರಪಂಚದ ಮಾಲೀಕ ಅವಡಾಪುಂಡು. ಎಂಗಳು ರಾಜಯೋಗಿ ಅದುಲ್ಲ ಐದವರ ಬಾಬಾರ್ದ ಅವಶ್ಯವಾದ ರಾಜ್ಯ ಪದವಿ ಪಡೆಯುವುದಾಪುಂಡು. ನಿಗಲಿತ ಪಾಂಡವ ಸೇನೆ ಅದುಲ್ಲರು ತಮ್ಮ ಸರ್ವಿಸ್ ಮಲ್ತೊಂದುಲ ಸಹ ಹಿಂದೂ ಸಂಕಲ್ಪ ಹೊಂದಿವರು. ಎಂಗಳು ಪೋದು ಮಾತೆರಗಳ ಮಾರ್ಗವನ್ನು ತೆರಿಪೌಡು. ಏತು ಮಲ್ಪರೋ ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಈ ಸ್ಥಿತಿ ಎಂಗಳು ಒಂಜಿ ವೇಳೆ ಶರೀರವನ್ನು ಬುಡಿಯರಡ ಎಂಕ್ಲೆಗು ಆ ಪದವಿ ದಿಕ್ಕು ಬಂದ ಬಾಬನು ಕೇಂದ್ರಡ ಕೂಡಲೇ ಬಾಬಾ ತೆರಿಪದು ಬಿಡುಪೇರು. ಸರ್ವಿಸ್ ಮಲ್ಪುಜರು ಐನೆಡ್ದವರನ್ನೇ ಸಾಧಾರಣ ಇಲ್ಲ ಜನ್ಮ ದೆತನವರು ಕೂಡ ಬರ್ತದ ಜ್ಞಾನವನ್ನು ತೆರುವನಂತೂ ಮಸ್ತ್ ಪರಿಶ್ರಮದ ಕೆಲಸ. ದಯಪಂಡ ಎಲ್ಲಿಯ ಬಾಲೆಗೆ ಜ್ಞಾನ ಆತ ಅರ್ಥ ಅದು ಪೂಜಿ ತೆರೆಯುವಲ್ಲೇ 2-3 ವರ್ಷದ ಬಾಲೆ ಆದಿತ್ತನ ಸಹ ಎಂಚಿನ ಓದಿರ ಸಾಧ್ಯ. ಈಗಲೂ ಓವಾಂಡಲ ಒಂಜಿ ಕ್ಷತ್ರಿಯ ಕುಲಟು ಪೋದು ಜನ್ಮ ದೆತನವರು ಕಡೇಟು ಡಬಲ್ ಕಿರೀಟ ದಿಕ್ಕುನು. ಸ್ವರ್ಗದ ಪೂರ್ಣ ಸುಖವನ್ನು ಪಡೆಯಲು ಸಾಧ್ಯ ಇಚ್ಚಿ ಬಂದು ಬಾಬಾ ತೀರ್ಪದು ಬಿಡುಪೇರು. ಏರ್ ಸರ್ವಿಸ್ ಮಲ್ಪೇರೋ ಓದುವಿರೋ ಅಕ್ಲೆ ಪೂರ್ಣ ಸುಖವನ್ನು ಪಡೆಪೇರು ಎಂದು ಈ ಚಿಂತೆ ಡುಪ್ಪೋಡು. ಒಂಜಿ ವೇಳೆ ಇತ್ತ ಶ್ರೇಷ್ಠ ಆಯ್ಜಿ ಬಂದಿತ್ತನ್ನ ಕಲ್ಪ ಕಲ್ಪಲ ಆಪುಜರು. ಪ್ರತಿ ಒರ್ಲ ಸಹ ಎಂಕುಲು ಏತು ಅಂಕುಲರ್ದು ತೇರ್ಗಡೆ ಅಪ್ಪ ಬಂದು ನಿಕ್ಲೆ ನಿಕ್ಲು ತೆರಿಯುವನೋಲಿ ಮಾತೆಲ್ಲ ತೆರಿಯುವ ಬಕ್ಕ ಡ್ರಾಮೋಡು ಪೂರ್ವ ನಿಶ್ಚಿತ ಇಂದುವೆ ರೀತಿ ಇಂದು ಬಂದು ಪನೋಡಾಪನು. ಮನಸ್ಸುಡು ದುಃಖ ಆಪನತ್ತೆ. ಮನುಷ್ಯರು ಕುಲ್ದು ಕುಲ್ದಿತ್ತಿರಕನೆ ಸೈತು ಪೋಪೇರು. ಐನದವರ ಬಾಬಾ ತೆರಿಪವರು ಜೋಕ್ಲೆ ಆಲಸ್ಯ ಮಲ್ಪೊರ್ಚಿ ಪುರುಷಾರ್ಥ ಮಲ್ಪುಲೆ ಪತಿ ತೆರದು ಪಾವನ ಒಂದುಪ್ಪುಲೆ ಮಾರ್ಗವನ್ನು ತೆರಿಪ ಒಂದುಪ್ಪುಲೆ ಒವ್ವೆ ಮಿತ್ರ ಸಂಬಂಧ ಇಂಚಿನಕುಲು ತೆರಡ ಅಕಲ ಮಿತ್ತಲ ಅನಿಕಲಿಗೆ ದಯ ಬರೋಡು. ಮಕ್ಕಳು ವಿಕಾರ ಜಂದೆ ಹಾಲು ಪದಾರ್ಥವನ್ನು ತಿನ್ನಂದೆ ಉಪ್ಪರೆಗೆ ಸಾಧ್ಯ ಇಚ್ಚಿ ಪನ್ಪನೆಲ್ಲ ಸಹ ತೂಪಾರು. ಆಂಡಲ್ ಸಹ ತೆರಿಪ ಒಂದುಪ್ಪೋಡು. ಒಂಜಿ ವೇಳೆ ಅಕಲು ಒಪ್ಪಂದೆತ್ತೆರಡು ಅಕಲು ಎಂಕುಲ ಕುಲ ತಕ್ಕುಲತ್ತು ಪಂದ ತೆರಿಲೆ. ಪರಿಶ್ರಮ ಮಲ್ತದ ಬಾಬನ ಇಲ್ಲು ಬೊಕ್ಕ ಮಾಮನ ಇಲ್ಲದ ಅಕಲ್ನ ಕಲ್ಯಾಣ ಮಲ್ಪೋಡು. ಈ ರೀತಿಲಿ ಆಯರ ಬಲ್ಲಿ ಮೊಕ್ಕಲಂತ ಎಂಕುಲೊಟ್ಟಿಗೆ ಪಾತೆರುನ್ಲ ಇಜ್ಜಿ. ಮೋನೆ ತಿರುಕಂದುಲ್ಲೇರು ಪನ್ಪುಲೆಕ ಉಪ್ಪೆರ ಬಲ್ಲಿ ಎಂಕುಲಕಲ ಕಲ್ಯಾಣವನ್ನು ಮಲ್ಪೊಡಾಪುನು ಮಾತೆರ್ನೊಟ್ಟಿಗೆ ಜೊತೆ ಸೇರುಡಾಪುನು ಮಸ್ತ್ ಧೈರ್ಯ ಅವಡಾಪುನು ಎಂಕುಲು ಸುಖತ ಕಡೆ ಪೋಪ ಐದವರ ಬೇತಕ್ಲೆಗಳ ಮಾರ್ಗಂ ತಿರುಪವಡತೆ ನಿಕುಲು ಅಂಧೆರೆಗ್ಲ ಊರುಗೋಲಾದುಲ್ಲರು ಈ ಅಂಧರೆಗ್ ಊರುಗೋಲಾದುಲ್ಲ ಉಲ್ಲನ ಪಂದು ಪನ್ಪೆರತೆ ಸ್ಥೂಲ ಕಣ್ಣುಲಂತು ಮಾತೆರೆಗ್ಲ ಉಂಡ ಆಂಡಲ ಸಹ ಈ ರೀತಿ ಲೆಪ್ಪುರು ದೇಪಂಡ ಜ್ಞಾನದ ಮೂಜಿನ ಕಣ್ಣಜ್ಜಿ ಸುಖ ಶಾಂತಿದ ಮಾರ್ಗಂ ತೆರಿಪವನಾರು ಬಾಬಾ ಒರಿಯಾದುಲ್ಲೇರು ಇಂದು ಸಹ ನಿಕಲು ಜೋಕುಲ ಬುದ್ಧಿಡಿ ತೆತ್ತೆ ಉಂಡು ಸುರುಕು ತೆರಿಯೊಂದಿಜ್ಜಂದು ಭಕ್ತಿ ಮಾರ್ಗೊಡಿಗೆ ತೊಂಚಿ ಮಂತ್ರನು ಜಪ ಮಲ್ಪೇರು ರಾಮ ರಾಮ ಪಂದು ಪಂಡದು ಮೀನುಲೆಗ್ ತಿನ್ಪವೇರು ಪಿಜಿನುಲೆಗ್ ತಿನ್ಪೇರು ಇತ್ತೆ ಜ್ಞಾನ ಮಾರ್ಗೊಡಂತೆ ಇಂಚಿನಲ ಮಲ್ಪುನ ಅವಶ್ಯಕತೆ ಇಚ್ಚಿ ಪಕ್ಷಿಲಂತು ಮಸ್ತ್ ಸೈಪುಂಡು ಒಂಜಿ ಬಿರುಗಾಳಿ ಬತ್ತಂಡ ಯಾವು ಎತೊಂಜಿ ಸೈತು ಬಪ್ಪುಂಡು ನನ್ನ ದುಂಬು ಮಸ್ತ್ ಜೋರಾದ ಪ್ರಾಕೃತಿಕ ವಿಕೋಪಲಾಪುಂಡು ಇತ್ತೆಲ ಸಹ ಆಯ್ತಾ ದುಂಬುದ ಸೂಚನೆಲು ತೋಜೊಂದುಪ್ಪುಂಡು ಇನ್ನು ಮಹಾತಲ ವಿನಾಶ ವಡಾಪುಂಡು ಎಂಕುಲಿತ್ತೆ ಸೊರ್ಗುಡು ಪೋಪ ಅಲ್ಪ ಎಂಕಲ ಮಹಲ್ ಮಸ್ತ್ ಪೊರ್ಲಾದ ಕಟ್ಟೋದು ಇಂಚ ಕಲ್ಪದ ಸುರುಕ್ಲ ಸಹ ಕಟ್ಟದಿತ್ತರು ಕಲ್ಪದ ಪಿರೋಡ್ ಎಂಚೆತ್ತನು ಅವೇ ರೀತಿ ಆಪುನು ಆ ಸಮಯಡು ಆ ಸ್ಮೃತಿ ಬುದ್ಧಿಗೆ ಬತ್ತು ಬಿಡ್ಪುನು ಐತ ಚಿಂತನೆ ಇತ್ತೆ ದಾಯಗ ಮಲ್ಪೊಡು ಇಂದೆಡ್ದಲ ಬಾಬನ ನೆನಪುಡೊಪ್ಪು ನಾವು ಉತ್ತಮ ಆದವು ಐನಿರ್ದವರ ನೆನಪದ ಯಾತ್ರೆಯನ್ನು ಮರಪೊಡ್ಚಿ ಮಹಲ್ಲು ಕಲ್ಪದ ಪಿರೋದ ತರನೆ ತಯಾರಾಪುನು ಅಂಡ ಇತ್ತೆ ನೆನಪದ ಯಾತ್ರೆ ಸಂಬಂಧ ಭಾವನೆ ಮಲ್ಪೊಡಾಪುನು ಬೊಕ್ಕ ಮಸ್ತ್ ಖುಷಿಟು ಪೊಡಾಪುನು ಎಂಕ್ಲೆಗ್ ಅಪ್ಪ ಶಿಕ್ಷಕ ಸದ್ಗುರು ತಿಕ್ಕದಿರು ಈ ಖುಷಿಟು ರೋಮಾಂಚನ ಅವಡು ನಿಕ್ಲ ತೇರಿದಿನ ಎಂಕುಲು ಅಮರಪುರಿತ ಮಾಲಿಕಾಯರ ಬೈದ ಈ ಖುಷಿ ಸ್ಥಿರವಾದ ಪೊಡು ಮುಲ್ಪ ಖುಷಿ ಇಪ್ಪುನಗನೆ ಅವು 21 ಜನ್ಮ ಮುಟ್ಟಾಗ ಸ್ಥಿರವಾದ ಬಿಡ್ಪುನು ಮಸ್ತ್ ಜನಕ್ಕೂ ನೆನಪು ಕನ ಒಂದು ಪುಲೆ ಇತ್ತ ಅಪಗಲ ಸಹ ನಿಕ್ಲೆಗಲ ಸಹ ನೆನಪು ಜಾಸ್ತಿ ಆಪುನು ಕೂಡ ಅವೇ ಅಭ್ಯಾಸ ಆದಪ್ಪುನು ನಿಕ್ಲೆ ತೆರಿದಿನ ಆ ಪವಿತ್ರ ಪ್ರಪಂಚಗು ಪಂಡ ಆ ಪವಿತ್ರ ಪ್ರಪಂಚಗು ಸೂಬುರ್ರೆಂಡು ನಿಕ್ಲು ಬ್ರಾಹ್ಮಣರಿಗೆ ಈ ಚಿಂತನೆ ಉಂಡು ಈ ಇಡೀ ಪ್ರಪಂಚನೇ ಸಮಾಪ್ತಿಯ ಒಂದೊಂದು ಸತ್ಯಗೊಟ್ಟು ಇಂದು ದಾರ ತೆರಿಯುಚಿ ಇತ್ತೆ ಅಂತ್ಯವಾದಂಡು ನಿಗ್ಲು ನೆನಪುಗಾದೆ ಪುರುಷಾರ್ಥ ಮಲ್ತಂದುಲ್ಲರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪತಿ ತೀರದು ಪಾವನಾಪನ ಪುರುಷಾರ್ಥಡು ಆಲಸ್ಯ ಮಲ್ಪೆರವಲ್ಲಿ ಒವ್ವಿ ಮಿತ್ರ ಸಂಬಂಧಿ ಇಂಚಿನಕಲೆತ್ತೆರಡ ಅಕಲ ಮಿತ್ತಲ ದಯ ತೊಜ್ಪಲೆ ಅಂಚನೆ ತೆರಿಪಲೆ ಬುರ್ದು ಬಿಟ್ರವಲ್ಲಿ ರಡ್ಡು ಮೊಕಲು ಮೋನೆನ್ ತಿರ್ಗವಂದುಲ್ಲೇರು ಪಂದು ಬೇತಕಲು ಪನ್ಪುಲ ಕಂಚನ ಚಲನೆ ನಿಕ್ಲ ಎರವಲ್ಲಿ ದಯರ ದಯ್ಯಾದು ಮಾತೆರ್ನಲ ಕಲ್ಯಾಣ ಮಲ್ಪೊಡು ಬೊಕ್ಕ ಮಾತ ವಿಚಾರನು ಬುರ್ದು ಒರಿ ಭಾವನ ನೆನಪುಡು ಕೊಡಾಪುನು ವರದಾನ ಸ್ವಚ್ಛತೆ ಸತ್ಯತೆ ಬೊಕ್ಕ ನಿರ್ಭಯತೆದ ಆಧಾರದ್ದು ಪ್ರತ್ಯಕ್ಷತೆ ಮಲ್ಪುನಂಚಿನ ರಮತ ಯೋಗಿ ಭವ ಪರಮಾತ್ಮನ ಪ್ರತ್ಯಕ್ಷತೆಗೆ ಆಧಾರ ಸತ್ಯತೆ ಆದುಂಡು ಬೊಕ್ಕ ಸತ್ಯತೆದ ಆಧಾರ ಸ್ವಚ್ಛತೆ ಅಂಚನೆ ನಿರ್ಭಯತೆ ಆದುಂಡು. ಒಂಜು ವೇಳೆ ಒವ್ವೇ ಪ್ರಕಾರದ ಅಸ್ವಚ್ಛತೆ ಅರ್ಥಾತ್ ಸತ್ಯತೆ ಸ್ವಚ್ಛತೆದ ಕೊರತೆ ಅತ್ತಂಡ ತನ್ನದೇ ತಮೋಗುಣಿ ಸಂಸ್ಕಾರದ ಮಿತ್ತು ವಿಜಯ ಅಪನೆಟ್ಟೆ ಸಂಸ್ಕಾರ ಮಿಲನ ಮಲ್ಪುನೆಟ್ಟೆ ಆತಂಡ ವಿಶ್ವ ಸೇವೆದ ಕ್ಷೇತ್ರಡು ತನ್ನ ಸಿದ್ಧಾಂತನು ಸಿದ್ಧ ಮಲ್ಪುನೆಟ್ಟು ಪೋಡಿಗೆತ್ತಂಡ ಪ್ರತ್ಯಕ್ಷ ತಯಾರಿ ಸಾಧ್ಯ ಇಚ್ಚಿ ಆಯ್ನೆದವರ ಸತ್ಯತೆ ಬೊಕ್ಕ ನಿರ್ಭಯತೆಯನ್ನು ಧಾರಣೆ ಮಲ್ಪಲೆ ಒಂಜೆ ಗುಂಗುಡು ಮಸ್ತಾದು ಪುನಕ್ಲೆ ರಮತ ಯೋಗಿ ಸಹಜ ಯೋಗಿ ಆದುಲ್ಲು ಅಪಗ ಸಹಜವಾದ ಅಂತಿಮ ಪ್ರತ್ಯಕ್ಷತೆ ಆಪನು. ಸ್ಲೋಗನ್ ಬೇಹದ್ದುದ ದೃಷ್ಟಿ ವೃತ್ತಿಯೇ ಏಕತೆಗೆ ಆಧಾರವಾದುಂಡು ಐನರ್ದವರ ಹದ್ದುಡು ಬರರ್ಚಿ ಅವ್ಯಕ್ತ ಸೂಚನೆ ಅಶರೀರಿ ಆತನ ವಿದೇಹಿ ಸ್ಥಿತಿತ ಅಭ್ಯಾಸ ಜಾಸ್ತಿ ಮಲ್ಪಲೆ ಅಶರೀರಿ ಆಪನವು ವೈರ್ಲೆಸ್ ಸೆಟ್ ಆದುಂಡು ವೈರ್ಲೆಸ್ ಆಪನನೆ ವೈರ್ಲೆಸ್ ಸೆಟ್ ಸೆಟ್ಟಿಂಗ್ ಆದುಂಡು ಒಂತೆಲ ವಿಕಾರ ವೈರ್ಲೆಸ್ ಸೆಟ್ಟನ್ನು ಹಾಳು ಮಲ್ತ ಬಡ್ಕೊಂಡು ಐನರ್ದವರ ಈತೆ ಕರ್ಮ ಬಂಧನೊರ್ದು ಕರ್ಮಯೋಗಿಯಾಲೆ ಮಸ್ತ್ ಬಂಧನೊರ್ದು ಮುಕ್ತ ಓರಿ ಬಾಬನ ಸಂಬಂಧೊರ್ದು ಲೆ ಪಂದು ತೆರಿಯೊಂಡರಡ ಸದಾ ಏವಡಿಯಾದುಪ್ಪರು ಚೆಕ್ ಮಲ್ಪುಲೆ ಉಲೈಡು ಓವಿ ವಿಕಾರ ದೆಂಗುದು ಗುಲ್ದಿ ಜತ್ತೆ. ಅಂಚ. ಓಂ ಶಾಂತಿ.